ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 10/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಲಕ್ಷನು ಸದಾ ದುಂಬುದಿ ಮುಲ್ಲೆ ಅಪಗ ದೈವಿ ಗುಣಕುಲು ಬರ್ಪುಂಡು. ಇತ್ತೆ ನಿಕ್ಲಿನ ಸಂಭಾಲನೆ ಮಲ್ತೊನಡು ಅಸುರಿ ಗುಣಕುಲಿನ ತೆತ್ತದು ದೈವಿ ಗುಣಕುಲಿನ ಧಾರಣೆ ಮಲ್ಪೊಡು. ಪ್ರಶ್ನೆ: ಆಯುಷ್ವಾನ್ ಭವದ ವರದಾನ ತಿಕ್ಕುಂಡಲ ಸಹ ದೀರ್ಘಾಯಸ್ಗಾದು ವಾಶ್ರಮ ಮಲ್ಪೊಡಾಪುಂಡು. ಉತ್ತರ: ದೀರ್ಘಾಯಸ್ಗಾದು ತಮೋ ಪ್ರಧಾನ ಹಿಡ್ದು ಸತೋ ಪ್ರಧಾನ ಆಪುನ ಪರಿಶ್ರಮ ಮಲ್ಪೊಡು. ಬಾಬನ ಏತು ನೆನಪು ಮಲ್ಪರು ಆತು ಸತೋ ಪ್ರಧಾನ ಆದುಪ್ಪುಂಡು ಬೊಕ್ಕ ದೀರ್ಘಾಯು ಆದುಪ್ಪರು. ಐದು ಬೊಕ್ಕ ಮೃತ್ಯುದ ಪೋಡಿಗೆ ಪೋಪುಂಡು. ನೆನೆಪುಡ್ದು ದುಕ್ಕೊಳು ದೂರ ಆಪುಂಡು. ನಿಕುಲು ಪೂಕುಲಾದುಲ್ಲರು ನೆನಪುಡೆ ಗುಪ್ತ ಸಂಪಾದನೆ ಉಂಡು. ನೆನೆಪುಡ್ದು ಪಾಪಲು ತುಂಡಾಪುಂಡು. ಆತ್ಮ ಹಗುರಾದುಪ್ಪುಂಡು. ಆಯುಷ್ಯ ದೀರ್ಘ ಆದುಪ್ಪುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲ ಪ್ರತಿ ಬಾಬ ತೆರಿಪವಂದುಲ್ಲೆರು. ಓದೊಂದುಲ ಉಲ್ಲೆರು ಎಂಚಿನ ತೆರಿಪವಂದುಲ್ಲೆರು. ಮಧುರ ಜೋಕುಲೆ ನಿಕಲಿಗೆ ಸುರೂತಾದು ದೀರ್ಘಾಯುಷ್ಯ ಬೋಡು. ದೇಪಂಡ ವಿಮೆ ಆಯುಷ್ಯ ಮಸ್ತ್ ದೀರ್ಘವಾದಿತ್ತುಂಡು. 150 ವರ್ಷ ಆಯುಷ್ಯ ಇತ್ತುಂಡು. ದೀರ್ಘಾಯುಸು ಎಂಚ ತಿಕ್ಕುಂಡು. ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನ ಆಪುನೆರ್ದವರ ಏಪ ನಿಕುಲು ಸತೋ ಪ್ರಧಾನ ಆದುಲ್ಲರು ಅಪಗ ನಿಕುಲು ನಾವು ಮಸ್ತ್ ದೀರ್ಘಾಯುಸು ಆದುಪ್ಪುಂಡು. ಇತ್ತೆ ನಿಕುಲು ಮಿತ್ ಏರೊಂದುಲ್ಲರು. ನಿಕ್ಲಿಗೆ ಗೊತ್ತುಂಡು ಎಂಕುಲು ತಮೋ ಪ್ರಧಾನ ಆದುಪ್ಪುನೆರ್ದವರ ಎಂಕುಲ ಆಯಸ್ಸು ಎಲ್ಲಿ ಆದು ಬಿಡ್ತುಂಡು. ಆರೋಗ್ಯಲ ಸರಿ ಇಜ್ಜಿ ಸಂಪೂರ್ಣ ರೋಗಿಯಾದುಲ್ಲ. ಈ ಜೀವನ ಪರತಾದುಂಡು ಪೊಸತ್ತದೊಟ್ಟಿಗೆ ಹೋಲಿಕೆ ಮಲ್ಪೊಡಾಪುಂಡು. ಇತ್ತೆ ನಿಖಿಲೆಗೆ ತೆರಿದುಂಡು ಬಾಬಾ ನಿಖಿಲೆಗೆ ಆಯಸ್ಸು ದೀರ್ಘವಾದ ಮಲ್ತೊನ್ನಂಚಿನ ಯುಕ್ತಿನ ತೆರಿಪವೆರು. ಮಧುರಾತಿ ಮಧುರ ಜೋಕುಲೆ ಏನನ್ನು ನೆನಪು ಮಲ್ಪರು ಪಂಡಿತ್ತಂಡ ನಿಖುಲು ಸುರುಕು ಎಂಚ ಸತೋ ಪ್ರಧಾನ ಆದಿತ್ತರು. ದೀರ್ಘಾಯಸಿತ್ತಿನಕುಲು ಆದಿತ್ತರು. ಆರೋಗ್ಯವಂತ ಆದಿತ್ತರು. ಅವೇ ರೀತಿ ಕೂಡ ಆದು ಬಿಡ್ಪರು. ಕಡಿಮೆ ಆಯಸಿತ್ತುಂಡಲ ಸೈಪುನ ಪೋಡಿಗೆ ಒಪ್ಪುಜಿ ನಿಖಿಲೆಗಂತೂ ಗ್ಯಾರಂಟಿ ತಿಕ್ಕುಂಡು. ಸತ್ಯಯುಗುಟು ಇಂಚ ಆಕಸ್ಮಿಕವಾದ ಏಪಲ ಸೈಪುಜೇರು ಬಾಬನ ನೆನಪು ಮಲ್ಪಂದಿತ್ತುಂಡ ಅತ್ತಂಡ ಬಾಬನ ನೆನಪು ಮಲ್ತೊಂದಿತ್ತುಂಡ ದೀರ್ಘಾಯಸ ಆದುಪ್ಪುಂಡು. ಬೊಕ ಮಾತ ದುಕ್ಕೊಲು ದೂರ ಆದು ಬಿಡ್ಪುಂಡು. ಒವ್ವೇ ಪ್ರಕಾರದ ದುಕ್ಕೊಪ್ಪುಜಿ ಐದವರ ನಿಖಿಲೆಗೆ ನನದಾದ ಬೋಡು. ಶ್ರೇಷ್ಠ ಪದವಿ ಬೋಡು ಪಂದು ನಿಕುಲು ಪನ್ಪರು. ಇಂಚಿನ ಪದವಿ ತಿಕ್ಕುಂದಿತ್ತುಂಡ ನಿಖಿಲೆಗೆ ತೆರಿದಿಜ್ಜನ. ಇತ್ತೆ ಬಾಬಾ ಯುಕ್ತಿನ ತೆರಿಪವೆರು. ಜೋಕ್ಲೆ ಈ ರೀತಿ ಮಲ್ಪುಲೆ ಪಂಡು ಉರಿ ಉದ್ದೇಶ ಎದುರುಡುಂಡು. ನಿಕುಲು ಇಂಚಿನ ಪದವಿನ ಪಡೆಯುವುದುಲ್ಲರು ಮುಲ್ಪನೆ ದೈವಿ ಗುಣಕುಲಿನ ಧಾರಣೆ ಮಲ್ಪೊಡಾಪುಂಡು. ನಿಖಿಲೆನಿಕ್ಕೇನೋ ನೋಡು. ಎಂಕ್ಲೆಡ ಒವ್ವೆ ಅವಗುಣಕುಲು ಇಜ್ಜೆ. ಅವಗುಣಕುಲು ಮಸ್ತ್ ಪ್ರಕಾರವಾದುಂಡು. ಸಿಗರೇಟ್ ಒಯ್ಪುನವು, ಕೊಳಕು ಪದಾರ್ಥವನ್ನು ತಿನ್ಪುನವು ಇಂದು ಅವಗುಣವಾದುಂಡು. ಮಾತೆರ್ದಲ ಮಲ್ಲ ಅವಗುಣ ವಿಕಾರದಾದುಂಡು. ಇಂದೆಕ್ ಹಾಲು ಚಾರಿತ್ರ್ಯ ಪಂದು ಪನ್ಪೆರು. ಬಾಬಾ ತೆರಿಪೆರು ಜೋಕುಲೆ ನಿಕುಲು ವಿಕಾರಿ ಆದು ಬಿಡ್ತಾರು. ಇತ್ತೆ ನಿಕುಲಿಗೆ ನಿರ್ವಿಕಾರಿ ಆಪುನ ಯುಕ್ತಿನ ತೆರಿಪವೆ. ಇಂದೆಟ್ಟು ಈ ವಿಕಾರನು ಅವಗುಣನು ದೆತ್ತದು ಬುಡೋಡಾಪುಂಡು. ಏಪಲ ವಿಕಾರಿ ಆಯರಬಲ್ಲಿ ಈ ಜನ್ಮಡು ಏರು ಸುಧಾರಣೆ ಆಪೇರು. ಆ ಸುಧಾರಣೆದ 21 ಜನ್ಮ ಮುಟ್ಟಲ ನಡಪುಂಡು. ಮಾತೆರ್ದಲ ಅವಶ್ಯಕ ಪಾತೆರ ಪಂಡ ನಿರ್ವಿಕಾರಿ ಆದುಪ್ಪುನವು. ಜನ್ಮ ಜನ್ಮಾಂತರದ ಪುದೆ ಹೂವು ತರತಮಿತ್ತು ಏರ್ದುಂಡು ಅವು ಯೋಗ ಬಲೊಡ್ದೆ ಜಪ್ಪುಂಡು. ಜೋಕುಲೆಗೆ ಗೊತ್ತುಂಡು ಎಂಕುಲು ಜನ್ಮ ಜನ್ಮಾಂತರೊಡ್ದು ವಿಕಾರಿ ಆದುಲ್ಲ. ಇತ್ತೆ ಬಾಬನೊಟ್ಟಿಗೆ ಎಂಕುಲು ಪ್ರತಿಜ್ಞೆ ಮಲ್ಪ ಬೊಕ್ಕ ಏಪಲ ವಿಕಾರಿ ಆದುಪ್ಪುಜೆ. ಬಾಬಾ ಪಣ್ತೇರು ಒಂಜಿ ವೇಳೆ ಪತಿತ ಎರಡ ಒಂಜೆಕ್ ನೂದೆ ತಾತು ಶಿಕ್ಷೆನ ಅನುಭವಿಸಡಾಪುಂಡು. ಪದವಿಲ ಭ್ರಷ್ಟ ಆಪುಂಡು. ದೇಪಂಡ ನಿಂದನೆ ಮಲ್ತದರತೆ ಪಂಡ ಆ ಕಡೆ ವಿಕಾರಿ ಮನುಷ್ಯನ ಕಡೆ ಪೋಯರು ಪಂಡರ್ಥ. ಇಂಚ ಮಸ್ತು ಜನ ಪಿದರ್ದು ಪೋಪೆರು ಪಂಡ ಸೋತು ಪೋಪೆರು. ಈ ವಿಕಾರದ ವ್ಯವಹಾರನು ಮಲ್ಪೆರೆ ಬಲ್ಲಿ ಪಂದು ನಿಖಿಲೆಗೆ ಸುರುಕು ತೆರಿದಿಜ್ಜಂಡು. ಕೆಲವೆರು ಎಡ್ಡೆ ಜೋಕುಲುಪ್ಪೆರು. ಎಂಕುಲು ಬ್ರಹ್ಮಚರ್ಯಡು ಉಪ್ಪ ಪಂದು ಪನ್ಪೆರು. ಸನ್ಯಾಸಿಲೇನು ತೂಲೆ ಪವಿತ್ರತೆ ಎಡ್ಡೆ ಪಂದು ತೆರಿವೆರು. ಪವಿತ್ರೆರು ಬೊಕ್ಕ ಅಪವಿತ್ರೆರು ಪ್ರಪಂಚಡು ಅಪವಿತ್ರೆರು ಮಸ್ತ್ ಉಲ್ಲೆರು. ಪಾಯಕಾಣೆಗೆ ಪೋಪುನ್ಲ ಸಹ ಒಂಜಿ ರೀತಿದ ಅಪವಿತ್ರತೆ ಆಯ್ನೆರ್ದವರ ತಕ್ಷಣ ಮೀದು ಬರಡು. ಅಪವಿತ್ರತೆ ಮಸ್ತ್ ಪ್ರಕಾರದೊಪ್ಪುಂಡು. ಬೇತಕ್ಲೆಗೆ ದುಃಖ ಕೊರುಪುನವು ಹಾಕುನವು ಲಡಾಯಿ ಮಲ್ಪುನವು ಅಪವಿತ್ರ ಕರ್ತವ್ಯವಾದುಂಡು. ಬಾಬಾ ಪನ್ಪೇರು ಜನ್ಮ ಜನ್ಮಾಂತರೊಡ್ದುಲ ನಿಕುಲು ಪಾಪ ಮಲ್ತದರ. ಅವು ಮಾತ ಹವ್ಯಾಸಲು ಇತ್ತೆ ದೆಪ್ಪೊಡು. ಇತ್ತೆ ನಿಕುಲು ಸತ್ಯ ಮಹಾನ್ ಆತ್ಮ ಆದುಪ್ಪೊಡು. ಸತ್ಯ ಮಹಾನ್ ಆತ್ಮ ಅಂತೂ ಲಕ್ಷ್ಮೀನಾರಾಯಣರಾದುಲ್ಲೆರು. ಬೇತೆರ್ಲ ಮುಲ್ಪ ಆಯರೆ ಸಾಧ್ಯ ಇಜ್ಜಿದೆ ಪಂಡ ಮಾತೆರ್ಲ ತಮೋ ಪ್ರಧಾನ ಆದುಲ್ಲೆರು. ಮಸ್ತ್ ನಿಂದನೇನು ಮಲ್ಪೆರತ್ತೆ. ಎಂಕುಲ್ದಾದ ಮಲ್ಪ ಪಂದು ಅಕ್ಲೆಗೆ ತೆರಿವುನನೆ ಇಜ್ಜಿ. ಒಂಜಿ ಗುಪ್ತ ಪಾಪವಾದುಂಡು. ನನೊಂಜಿ ಪ್ರತ್ಯಕ್ಷ ಪಾಪವಾದುಂಡು. ಇಂದು ತಮೋ ಪ್ರಧಾನ ಪ್ರಪಂಚವಾದುಂಡು. ಜೋಕುಲು ತೆರಿಯೊಂದೇರು ಬಾಬಾ ಎಂಕ್ಲೆನು ಬುದ್ಧಿವಂತ ಆದು ಮಲ್ಪೆರು. ಐನೆರ್ದವರ ಮಾತೆರ್ಲ ಆಕ್ಲೆನು ನೆನಪು ಮಲ್ಪೆರು.
మా తెరదల ఎడ్డ తిలువల్కే నికులెగ తిక్కుదుండు పావనావడు బొక్క గుణకులు బోడు ದೇವತೆಲ್ನ ಎದುರುಡು ನಿಕುಲು ಮಹಿಮೆ ಮಲ್ತೊಂದು ಬೈದರು ಇತ್ತೆ ನಿಕುಲು ಅಕಲ್ನಕನೆ ಆವೋಡು ಮಧುರಾತಿ ಮಧುರ ಜೋಕುಲೆ ನಿಕುಲು ಏತೊಂಜಿ ಮಧುರ ಪೂಕುಲಾದುಲ್ಲರು 5 ಬಕ್ಕ ಮುಲ್ಲಾದುಲ್ಲರು ಇತ್ತೆ ಬಾಬನು ನೆನಪು ಮಲ್ಪುಲೆ ಆ ನೆನಪುಡ್ದು ನಿಕುಲು ನಾವು ದೀರ್ಘಾಯಸ ಆಪುಂಡು ಪಾಪುಲ ಭಸ್ಮ ಆಪುಂಡು ತರೆತ ಮಿತ್ತುಪ್ಪುನ ಆಪುದೆ ಹಗುರಾಪುಂಡು ನಿಕುಲೆನು ಸಂಭಾಲನೆ ಮಲ್ಪೊಡಾಪುಂಡು ಎಂಕ್ಲೆಡ ಎಂಚೆಂಚು ನವಗುಣಕುಲುಂಡು ಐನು ದೆಪ್ಪೊಡಾಪುಂಡು ಎಂಚ ನಾರದನ ಉದಾಹರಣೆ ಉಂಡು ಈ ಯೋಗ್ಯಾದುಲ್ಲನ ಪಂದು ಕೇಂಡೆರು ಅಪಗ ನಾರದೆ ಮೋನೆನು ತೂವಣ್ಣಗ ಯಾನ ಅವಶ್ಯ ಯೋಗ್ಯಜ್ಜಿ ಪಂದು ತೆರಿಂಡು ಬಾಬಗ ನಿಕುಲು ಜೋಕುಲಾದುಲ್ಲರತ್ತೆ ಬಾಬಾ ರಾಜ ಆದುಲ್ಲೆರು ಜೋಕುಲು ನಶೆಟ್ಟು ಪನ್ನುನುವೆರತ್ತೆ ಬಾಬಾ ಮಸ್ತ್ ಸುಖ ಕೊರ್ಪುನಾರಾದುಲ್ಲೆರು ಏರು ಎಡ್ಡೆ ಸ್ವಭಾವದ ಮಹಾರಾಜರುಪ್ಪಿರು ಆಕ್ಲೆಗೆ ಏಪಲ ಕೋಪ ಬರ್ಪುಜಿ ಇತ್ತೆಂತೂ ಜತ್ತೊಂದು ಪೋಯ್ಲಕನೆ ಮಾತಿರ್ನಲ ಕಳ್ಳೆಕುಲು ನಿಧಾನವದು ಕಡಿಮೆಯಾತಂಡು ಮಾತ ಅವಗುಣಕುಲು ಪ್ರವೇಶಾದುಂಡು ಕಲೆಕುಲು ಕಡಿಮೆಯಾದುಂಡು ತಮೋ ಒಂದು ಪೋತೆರು ತಮೋ ಪ್ರಧಾನತೆಲ ಸಹ ಅಂತ್ಯನು ಮುಟ್ಟುದುಂಡು ಏತೊಂಜಿ ದುಃಖಿಯಾದುಲ್ಲಿರು ನಿಕುಲು ಏತೊಂಜಿ ಸಹನೆ ಮಲ್ಪಡಾಪುಂಡು ಇತ್ತೆ ಅವಿನಾಶಿ ಸರ್ಜನ್ ಮೂಲಕ ನಿಕಲ್ನ ಚಿಕಿತ್ಸೆಯವನ್ನುಂಡು ಬಾಬಾ ತೆರಿಪೇರು ಜೋಕುಲು ಈ ಪ್ರಪಂಚ ವಿಕಾರಂತೂ ಪದೇ ಪದೇ ನಿಕ್ಲೆನು ಸತಾಯಿಸುಂಡು ನಿಕುಲು ಏತು ಪುರುಷಾರ್ಥ ಮಲ್ಪರೋ ಆತು ಮಾಯೆ ನಿಕ್ಲೆನು ತಿರ್ತು ಜಪಡವನ ಪ್ರಯತ್ನ ಮಲ್ಪೊಂಡು ನಿಖಿಲ್ನ ಸ್ಥಿತಿ ನಲ್ಲ ಶಕ್ತಿಶಾಲಿ ಆವಡು ವಾ ಮಾಯದ ಬಿರುಗಾಳಿ ಗದ್ದೆಯರ್ಲ ಸಾಧ್ಯ ಇರಬಲ್ಲಿ ರಾವಣೆ ಒವ್ವೆ ವಸ್ತು ಅತ್ತು ಅತ್ತಂದ ವಾ ಮನುಷ್ಯಲ ಅತ್ತು ಪಂಚವಿಕಾರಿ ರಾವಣಗ ಮಾಯೆ ಪಂದು ಪನ್ಪೇರು ಅಸುರಿ ರಾವಣ ಸಂಪ್ರದಾಯದಕುಲು ನಿಖಿಲಿನ ಅರ್ಥನೇ ಮಲ್ತೋನು ಜೇರು ಕಡೆಕಲ ಮಕ್ಕಳು ಏರು ಈ ಬ್ರಹ್ಮಕುಮಾರ ಕುಮಾರಿಯರು ಎಂಚಿನ ಪನ್ಪೇರು ಸ್ಪಷ್ಟ ರೀತಿಡಿ ಏರುಲ್ಲ ತೆರಿಯೊಂದು ಜೇರು ಮೊಕ್ಕಲು ಬೀಕೆ ಪಂಡು ಇದ್ದಾಗಲೆತ್ತೊನೇರು ಬ್ರಹ್ಮ ಏರ್ನ ಸಂತಾನಾದುಲ್ಲೇರು ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲು ಇತ್ತೆ ತಿರುಗದಿಲ್ಲಗು ಪೋಡಾಪುಂಡು ಇತ್ತೆ ಬಾಬದ ಕುಳುದು ನಿಕುಲು ಜೋಕುಲಿಗೆ ಶಿಕ್ಷಣ ಕೊರಪೇರು ಆಯುಷ್ವಾನ್ ಭವ ಧನುವಾನ್ ಭವ ನಿಖಿಲ್ನ ಮಾತ ಕಾಮನೆನು ಪೂರ್ಣ ಮಲ್ಪೇರು ವರದಾನ ಕೊರ್ಪೇರು ಅಂಡ ಕೇವಲ ವರದಾನರ್ದು ಎಂಚಿನಲ ಕೆಲಸ ಆದು ಪೂಜಿ ಶ್ರಮ ಮಲ್ಪೊಡಾಪುಂಡು ಪ್ರತಿಯೊಂಜಿ ಪಾತೆರ ತೆರಿ ಒಣ್ಣಾದುಂಡು ನಿಕ್ಲೆಗ್ ರಾಜತಿಲಕ ಕೊರೊಂಡ್ರೆ ಅಧಿಕಾರಿಯಾದು ಪೊಡಾಪುಂಡು ಬಾಬಾ ಅಧಿಕಾರಿಯಾದು ಮಲ್ಪೇರು ಜೋಕುಲೆ ಇಂಚ ಮಲ್ಪುಲೆ ಪಂದು ನಿಕುಲು ಜೋಕುಲೆಗ್ ಶಿಕ್ಷಣ ಕೊರ್ಪೇರು ಸುರುತ ಶಿಕ್ಷಣ ಆದುಂಡು ಏನ ನೋರಿಯನು ನೆನಪು ಮಲ್ಪುಲೆ ಮನುಷ್ಯರು ನೆನಪು ಮಲ್ಪುನನೆ ಇಜ್ಜಿದೆ ಪಂಡ ಆಕ್ಲೆಗ್ ಗೊತ್ತೇ ಇಜ್ಜ ಐನಿರ್ದವರ ಆಕುಲು ಮಲ್ಪುನ ನೆನಪು ತಪ್ಪಾದುಂಡು ಈಶ್ವರ ಸರ್ವ್ಯಾಪಿ ಪಂದು ಪನ್ಪೇರು ಐರ್ದವರ ಶಿವಬಾಬಾನು ನೆನಪು ಎಂಚ ಮಲ್ಪೇರು ಶಿವನ ಮಂದಿರಗು ಪೋದು ಪೂಜೆ ಮಲ್ಪೇರು ನಿಕುಲಾರನು ಆಕ್ಲೆನು ಕೇನ್ಲೆ ಮೊಕಲ್ನ ಬೇರ್ನ ಬಗ್ಗೆ ನಿಕ್ಲೆಗ್ ತೆರಿದಿದೆ ಐಕ್ ಭಗವಂತೆ ಸರ್ವ್ಯಾಪಿ ಪಂದು ಪನ್ಪೇರು ಪೂಜೆ ಮಲ್ಪೇರು ಆರ್ಯರ್ದು ಕೃಪೆ ನಟ್ಟುವೆರು ನಟ್ಟೊಂದಿತ್ತಂಡಲ ಪರಮಾತ್ಮ ಒಲ್ಪೊಲ್ಲೆರು ಪಂಡು ಪಂಡರ್ಡ ಸರ್ವ್ಯಾಪಿ ಪಂದು ಪನ್ಪೇರು ಭಕ್ತಿಡು ಏತು ತಪ್ಪುನು ಮಲ್ಪೇರು ಆಂಡಲ ಭಕ್ತಿ ಪಂಡ ಪ್ರೀತಿ ಉಂಡು ಕೃಷ್ಣಗಾದು ನಿರ್ಜಲ ಉಪವಾಸ ವ್ರತನು ಮಲ್ಪೇರು ನಿಕುಲು ಮುಲ್ಪ ಭಗವಂತರ್ದು ಓದೊಂದುಲ್ಲರು ನಿಕುಲಿಗಿತ್ತೆ ತೆಲಿಗೆ ಬರ್ಪುಂಡು ನಾಟಕದ ಅನುಸಾರ ಭಕ್ತಿನು ಮಲ್ತೊಂದು ಜತೊಂದೇ ಬೈದರು ಮಿತ್ತಂತೂ ಏರೆರ್ದುಲ ಸಾಧ್ಯಜ್ಜಿ ಇತ್ತೆ ಇಂದು ಪುರುಷೋತ್ತಮ ಸಂಗಮೈಗವಾದುಂಡು ಇಂದೆತ್ತ ಬಗ್ಗೆ ಏರೆಗುಲ ತೆರೆದಿಜ್ಜಿ ಇತ್ತೆ ನಿಕುಲು ಪುರುಷೋತ್ತಮ ಪುರುಷಾರ್ಥ ಮಲ್ತೊಂದುಲ್ಲರು ಎಂಚ ಶಿಕ್ಷಕರು ವಿದ್ಯಾರ್ಥಿನ ಸೇವೆ ಕಾದುಪ್ಪಿರತ್ತೆ ವಿದ್ಯಾರ್ಥಿನ ಸೇವೆ ಮಲ್ಪೇರು ಸರ್ಕಾರಿ ಸೇವೆ ಕಾದುಲ್ಲಿರು ಅಂಚೆನೆ ಬಾಬಲ ಪನ್ಪೇರು ಯಾನು ನಿಕಲ್ನ ಸೇವೆ ಮಲ್ಪೆ ಓದವೆ ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು ಶಿಕ್ಷಕರ್ಲಾದುಲ್ಲೇರು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪೆವರು ಈ ಜ್ಞಾನ ಬೇತೆ ಒವ್ವ ಮನುಷ್ಯರಡ ಇಜ್ಜಿ ಏರು ಕಲ್ಪಯರ್ಲ ಸಾಧ್ಯ ಇಜ್ಜಿ ಎಂಕುಲು ದೇವತೆ ಅವಡು ಪಂಡು ಪುರುಷಾರ್ಥ ಮಲ್ಪರು ಪ್ರಪಂಚಡು ಮನುಷ್ಯರು ಏತು ತಮೋ ಪ್ರಧಾನ ಬುದ್ಧಿ ದಕ್ಕಲಾದುಲ್ಲೇರು ಇದು ಮಸ್ತ್ ಭಯಾನಕ ಪ್ರಪಂಚವಾದುಂಡು ಮನುಷ್ಯರು ಒಯ್ನು ಮಲ್ಪೆರೆ ಬಲ್ಯೋ ಐನೆ ಮಲ್ಪೇರು ಏತೊಂಜಿ ಕೊಲೆ ಸುಲಿಗೆ ಉಂಚಿನೇನು ಮಲ್ಪೇರು ಎಂಚಿನ ತಾನೇ ಮಲ್ಪುಜೇರು 100% ತಮೋ ಪ್ರಧಾನ ಆದುಲ್ಲೇರು ಇತ್ತೆ ನಿಕುಲು 100% ಸತ್ವ ಪ್ರಧಾನ ಆದುಲ್ಲರು ಐಕಾದ ಬಾಬಾ ಯುಕ್ತಿನ ತೆರಿಪದೇರು ನೆನಪುದ ಯಾತ್ರೆ ನೆನಪುಡು ದೇವಿ ಕರ್ಮುಲು ವಿನಾಶ ಆಪುಂಡು ಬಾಬನೊಟ್ಟಿಗೆ ಮಿಲನ ಮಲ್ಪರು ಭಗವಂತೆ ಬಾಬಾ ಎಂಚ ಬರ್ಪೇರು ಪನ್ಪುನ ನಿಕ್ಲಿತ್ತೆ ತೆರಿಯಂದರು ಬಾಬಾ ಈ ರತೊಟು ಬೈದೇರು ಬ್ರಹ್ಮನ ಮೂಲಕ ತೆರಿಪವೇರು ಇಂದಿನ ನಿಕುಲು ಧಾರಣೆ ಮಲ್ತದು ಆಕ್ಲೆಗ್ ತೆರಿಪನಗ ಆಕ್ಲೆಗ್ ಎಂಕುಲ ನೇರವಾದ ಕೇನುಗ ಬಾಬನ ಪರಿವಾರಡು ಪೋಕ ಪನ್ಪುನ ಮನಸಾಪುಂಡು ಮುಲ್ಪ ಬಾಬಲ ಉಳ್ಳೆರು ಅಪ್ಪೆಲ ಉಳ್ಳೆರು ಜೋಗುಲ್ಲ ಉಳ್ಳೆರು ಪರಿವಾರಡು ಬತ್ತು ಬಿಡ್ಪೇರು
ಅವು ಅಂತೂ ಅಸುರಿ ಪ್ರಪಂಚವಾದುಂಡು ಆಯ್ನೆರ್ದವರ ಅಸುರಿ ಪರಿವಾರವ್ರದ್ದು ನಿಕುಲು ಬೇಜಾರಾದು ಪೋತರು. ಆ ಕಾರಣ ಉದ್ಯೋಗ ವ್ಯವಹಾರ ಬುಡ್ದು ಬಾಬನ ಕೈ ತಲ್ರು ಪ್ರೆಸ್ಸಾಯರೆ ಬರ್ಪರು. ಮುಲ್ಪ ಬ್ರಾಹ್ಮಣರೇ ಉಪ್ಪೇರು ಆಯಿರ್ದು ಈ ಪರಿವಾರಡು ಒಂಜಿ ಬತ್ತದು ಕುಲ್ಲೊನ್ವರು. ಇಲ್ಲಿಗೆ ಪೋನಾಗ ಇಂಚಿನ ಪರಿವಾರ ಒಪ್ಪುಜಿ ಅಲ್ಪ ದೇಹದಾರಿ ಆದು ಬುಡ್ಪೇರು. ವ್ಯಾಪಾರ ವ್ಯವಹಾರ ಜಂಜಾಟ ಹೊಡೆದು ಬುಡ್ಪ ಒಂದು ನಿಕುಲು ಇಡೆಗೆ ಬರ್ಪರು. ಇತ್ತೆ ಬಾಬ ತೆರಿಪರು ಜೋಕುಲೆ ದೇಹದ ಮಾತ ಸಂಬಂಧನು ಬುಡ್ಲೆ ನಿಕುಲು ಇತ್ತೆ ಸುಗಂಧ ಭರಿತ ಪೂಕುಲಾದು ಪುಡ ಪೂಕುಲೆಡ ಸುಗಂಧ ಉಪ್ಪುಂಡು ಮಾತೆರ್ಲ ಹಿಂದೆ ತಂದು ಅಕಲ್ನ ಐತ ಸುವಾಸನೆನು ತೂಪೆರು. ಎಕ್ಕದ ಪೂನು ಏರ್ಲತೆ ತೊನುಜೇರು ಐನೆರ್ದವರ ಪೂಕುಲಾಯರ ಪುರುಷಾರ್ಥ ಮಲ್ಪೊಡು. ಐನೆರ್ದವರ ಬಾಬಲ ಸಹ ಪೂಕುಲೆನುದೆ ತಂದು ಬರ್ಪೆರು. ಈ ಪೂತ್ತ ಸಮಾನ ಆವೋಡು ಗ್ರಹಸ್ಥೊಡಿತದು ಒರಿ ಬಾಬನು ನೆನಪು ಮಲ್ಪೊಡು ನಿಕ್ಲೆ ಗೊತ್ತುಂಡು ಈ ದೇಹದ ಸಂಬಂಧರಂತೂ ಸಮಾಪ್ತಿಯಾಪುನ ಆಯರ ಉಂಡು. ನಿಕುಲು ಮುಲ್ಪ ಗುಪ್ತ ಸಂಪಾದನೆ ಮಲ್ತೊನುವರು. ನಿಕುಲು ಶರೀರನು ಬುಡಡಾಪುಂಡು ಸಂಪಾದನೆ ಮಲ್ತದು ಮಸ್ತ್ ಖುಷಿತ್ ಹರ್ಷಿತ ಮೋನೆ ಅದು ಶರೀರ ಬುಡಡಾಪುಂಡು. ನಡಪುನಗಲ ತಿರುಗುನಗಲ ಬಾಬನ ನೆನಪಿತ್ತುಂಡ ನಿಕ್ಲೆ ಗೇಪಲ ಸುಸ್ತಾದುಪ್ಪುಜಿ. ಬಾಬನ ನೆನಪುಡು ಆ ಶರೀರ ಅದು ಎತ್ತೇ ತಿರುಗುಂಡಲ ಮುಲ್ಪೊಡ್ದು ಅಬುರೋಡ ಮುಟ್ಟ ನಡತೊಂದು ಪೋಂಡಲ ಸಹ ಸುಸ್ತಾದುಪ್ಪುಜಿ. ಪಾಪಲು ತುಂಡಾಪುಂಡು ಹಗುರಾದು ಬುಡ್ಪರು. ನಿಕುಲು ಜೋಕುಲಿಗೆ ಏತು ಲಾಭ ಉಂಡು ಇಂದೇನು ಬೇತೇರ್ಲ ತೆರಿಯರೆ ಸಾಧ್ಯ ಇಜ್ಜಿ. ಇಡೀ ಪ್ರಪಂಚದ ಮನುಷ್ಯರು ಪತಿತ ಪಾವನ ಬಾಬನೆ ಬತ್ತದು ಪಾವನ ಮಲ್ಪಲೆ ಪಂದುಲೆಪ್ಪೇರು. ಐರ್ದವರ ಅಕ್ಲಿಗೆ ಮಹಾತ್ಮೆರು ಪಂದು ಎಂಚ ಪನ್ಪೇರು ಅಂಚೊಪ್ಪನಗ ಪತಿ ತೆರೆಗೆ ತರೆಬಗ್ಗವೆರುದಾನೆ ಪಾವನೆರ ದುಂಬೆ ತರೆಬಗ್ಗವೆರು. ಕನ್ಯನ ಉದಾಹರಣೆಲ ಉಂಡು. ಏಪ ಕನ್ಯೆ ವಿಕಾರಿಯಾಪಲು ಅಪಗ ಮಾತೆರ್ನಲ ಎದುರುಡು ತರೆಬಗ್ಗವಲು. ಐದು ಬೊಕ್ಕ ಹೇ ಪತಿತ ಪಾವನ ಬಲೆ ಪಂದು ಲೆಪ್ಪುವಲು. ಅರೆ ಪತಿತ ಅದು ಪಾವನನು ಲೆಪ್ಪುನಾಂಡಲ ದೇಗ್ ಮಾತೆರ್ನಲ ಶರೀರಲು ವಿಕಾರೊಡ್ದೆ ರಚನೆಯಾದುಂಡು. ದೇಪಂಡ ರಾವಣನ ರಾಜ್ಯ ಉಂಡು. ಇತ್ತೆ ನಿಕುಲು ರಾವಣರ್ದು ಬುಡ್ಪ ಒಂದು ಬೈದರು. ಇದಕ್ಕೆ ಪುರುಷೋತ್ತಮ ಸಂಗಮಯುಗ ಪಂದು ಪನ್ಪೇರು. ಇತ್ತೆ ನಿಕುಲು ರಾಮರಾಜ್ಯಗೂ ಪೋಪುನ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಸತ್ಯಯುಗ ರಾಮರಾಜ್ಯವಾದುಂಡು. ತ್ರೇತಯುಗನು ಮಾತ್ರ ರಾಮರಾಜ್ಯ ಪಂದು ಪನ್ಪುನಾಂಡ ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣ ರಾಜ್ಯ ಓಡೆಗೆ ಪೋಂಡು. ಇತ್ತೆ ಈ ಮಾತ ಜ್ಞಾನ ನಿಕುಲು ಜೋಕುಲಿಗೆ ಗೊತ್ತುಂಡು ತಿಕ್ದುಂಡು. ಹೊಸ ಹೊಸ ಜೋಕುಲು ಬರ್ಪೇರು ಅಕ್ಲೆಗೆ ನಿಕುಲು ಜ್ಞಾನವನ್ನು ತೆರಿಪವರು. ಯೋಗ್ಯರಾದ ಮಲ್ಪರು ಕೆಲವರಿಗೆ ಈ ರೀತಿ ಸಂಘ ತಿಕ್ಕೊಂಡು ಐರ್ದು ಯೋಗ್ಯರ ಅಂಡಲ ಸಹ ಯೋಗ್ಯತೆ ಕಲೆವನುವೆರು. ಬಾಬಾ ಪಾವನಾದು ಮಲ್ಪೇರು ಐನೆರ್ದವರ ಇತ್ತೆ ಪತಿತ ಒಡೆ ಆಯರೆ ಬಲ್ಲಿ. ಬಾಬಾ ಪಾವನಾದು ಮಲ್ಪೆರೆ ಬೈದೆರು ಮಾಯ ಎತ್ತು ಶಕ್ತಿಶಾಲಿ ಆದುಂಡು ಅವು ಪತಿತ ಆದು ಮಲ್ಪುಂಡು ಸೋಪದು ಬುಡ್ಪುಂಡು. ಅಪಗ ಬಾಬಾ ರಕ್ಷಣೆ ಮಲ್ಪಲೆ ಪಂದುಲೆಪ್ಪೇರು. ಲಡೈದ ಮೈದಾನುಡು ಮಸ್ತ್ ಜನ ಸೈಪೇರು ಐದವರ ರಕ್ಷಣೆ ಮಲ್ಪಡಾಪುಂದಾನೆ. ಈ ಮಾಯೆ ದ ಗುಂಡು ಬಂದೂಕುದ ಗುಂಡುರ್ದುಲ ಗಟ್ಟಿಯಾದುಂಡು. ಕಾಮದ ಪೆಟ್ಟನ್ನು ತಿಂದೆರಡ ಮಿತ್ತಿರ್ದು ಬೂರುವೆರು. ಸತ್ಯಗುಟ್ಟು ಮಾತೆರ್ಲ ಪವಿತ್ರ ಗೃಹಸ್ಥ ಧರ್ಮದಕ್ಲಾದುಪ್ಪೇರು. ಅಕ್ಲೆಗ್ ದೇವತೆಲು ಪಂದು ಪನ್ಪೇರು. ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು ಬಾಬಾ ಎಂಚ ಬೈದಿರು ಓಳುಪ್ಪೇರು ಎಂಚ ಬತ್ತದು ರಾಜಯೋಗನು ಕಲ್ಪವೆರು. ಅರ್ಜುನನ ರಥಟು ಕುಳ್ದು ಜ್ಞಾನನು ಕೊರಿಯರು ಪಂದು ತೆರಿಪವೆರು. ಐದವರ ಅರೆನು ಸರ್ವ್ಯಾಪಿ ಪಂದು ಎಂಚ ಪನ್ಪರು. ಸ್ವರ್ಗ ಸ್ಥಾಪನೆ ಮಲ್ಪುನ ಬಾಬನೇ ಮರೆತದಿರು. ಇತ್ತೆ ಸ್ವಯಂ ಬಾಬಾ ತಮ್ಮ ಪರಿಚಯ ಕೊರ್ಪೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ದಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಮಹಾನ್ ಆತ್ಮಾಯರೆಗಾದು ವಾವ ಅಪವಿತ್ರ ಹಾಳು ಚಟಕುಲುಂಡು ಐನು ಸಮಾಪ್ತಿ ಮಲ್ಪೊಡು. ದುಃಖ ಕುರುಪುನವು ಹಾಕುನವು ಲಡೈ ಮಲ್ಪುನವು ಇಂದು ಮಾತಲ ಅಪವಿತ್ರ ಕರ್ತವ್ಯವಾದುಂಡು. ಒಯ್ನ ನಿಕುಲು ಮಲ್ಪೆರೆ ಬಲ್ಲಿ ನಿಕ್ಲಿಗೆ ನಿಕುಲು ರಾಜತಿಲಕೊನು ದೀವನೆರೆ ಅಧಿಕಾರಿಯಾದು ಮಲ್ತೊನೊಡು. ರಡ್ ಬುದ್ಧಿನು ಮಾತ ಉದ್ಯೋಗ ವ್ಯವಹಾರದ ಜಂಜಾಟೊಡ್ದು ದೇಹದಾರಿರ್ದು ತೆತ್ತುದು ಸುಗಂಧ ಭರಿತ ಪೂಕುಲಾವುಡು. ಗುಪ್ತ ಸಂಪಾದನೆ ಜಮ ಮಲ್ತೊಂಡ್ರೆ ನಡತೊಂದು ತಿರುಗೊಂದು ಅಶರೀರಿಯಾಪನ ಅಭ್ಯಾಸ ಮಲ್ಪೊಡು. ವರದಾನ ತಮ್ಮ ಶುಭ ಚಿಂತನೆದ ಶಕ್ತಿರ್ದು ಆತ್ಮನು ಚಿಂತರ್ದು ಮುಕ್ತ ಮಲ್ಪುನಂಚಿನ ಶುಭ ಚಿಂತಕ ಮನಿಭವ. ಇನಿತ ವಿಶ್ವಡು ಮಾತ ಆತ್ಮಲು ಚಿಂತಾಮಣಿಯಾದುಲ್ಲೆರು. ಆ ಚಿಂತಾಮಣಿಗಳಿಗೆ ನಿಕುಲು ಶುಭ ಚಿಂತಕ ಮಣಿಕುಲು ತಮ್ಮ ಶುಭ ಚಿಂತನೆದ ಶಕ್ತಿರ್ದು ಪರಿವರ್ತನೆ ಮಲ್ಪರೆ ಸಾಧ್ಯ. ಎಂಚ ಸೂರ್ಯ ಕಿರಣಲು ದೂರ ದೂರ ಮುಟ್ಟಲ ಅಂಧಕಾರನು ದೂರ ಮಲ್ಪುಂಡು. ಅವೇ ರೀತಿ ನಿಕುಲು ಶುಭ ಚಿಂತಕ ಮಣಿಕುಲ್ನ ಶುಭ ಸಂಕಲ್ಪ ರೂಪಿ ಹೊಳಪು ಅಂಚೆನೆ ಕಿರಣಲು ವಿಶ್ವದ 4 ಕಡೆ ಪರಡೊಂದುಂಡು.
ಆಯ್ನಡ್ದವರ ತೆರಿವೇರು ಒವ್ವೋ ಆಧ್ಯಾತ್ಮಿಕ ಲೈಟ್ ಗುಪ್ತ ರೂಪುಡು ತನ್ನ ಕಾರ್ಯ ಮಲ್ತೊಂದುಂಡು ಈ ಟಚಿಂಗ್ ಇತ್ತೆ ಶುರುವಾಪುಂಡು. ಅಂತಿಮಡು ನಾಡೊಂದು ಸ್ಥಾನವನ್ನು ಮುಟ್ಟುದು ಬುಡ್ಪೇರು ಸ್ಲೋಗನ್. ಬಾಪ್ತಾದನ ಸೂಚನೆಯನ್ನು ಸರಿಯಾದ ಕ್ಯಾಚ್ ಮಲ್ಪೆರೆಗ ಅದು ಮನಸ್ಸು ಬುದ್ಧಿದ ಲೈನ್ ಕ್ಲಿಯರ್ ಅದು ದಿವನ್ಲೆ. ಅಚ್ಚ ಓಂ ಶಾಂತಿ.